ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರಿಗ್ಲ ಫ್ರೆಂಡ್ಸ್. ಇನ್ನಿಯನ್ ತೆತ್ತಿದ ದೋಸೆದ ರೆಸಿಪಿ ಶೇರ್ ಮಲ್ಪೆ. ಎನ್ನ ಫ್ಯಾಮಿಲಿಗೆ ಒಂದು ಮಸ್ತ್ ಇಷ್ಟ ಮಾತರಿಗ್ಲ, ಜೋಕ್ಲೆಗ್ಲ ಮಲ್ಲಕಲೆಗ್ಲ ರೆಸಿಪಿ ಸ್ಟಾರ್ಟ್ ಮಲ್ಪದ ಫ್ರೆಂಡ್ಸ್. ಯಾನ್ ಆಲ್ರೆಡಿ ಯಾನ್ ಮುಂಜಿ ವಿಡಿಯೋ ಶೇರ್ ಮಲ್ದೆ. ಓಲ್ ಯಾನ್ ದೋಸೆದ ಬಂದ ಇಂಚ ಕಡುವೆ ಇಂಚ ಸ್ಟೋರ್ ಮಲ್ತದೆ ದೀಪೆ. ಅವು ಲಿಂಕ್ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರೀಪೆ, ನಿಗುಲ ಅದು ಚೆಕ್ ಮಲ್ಪಲೆ. ಯಾನ್ ದೋಸೆದ ಬಂದ ಫ್ರಿಡ್ಜ್ ದೀದಿತ್ತೆ ಅವೆಂತೆ ಯಾನ್ ದೆಪ್ಪುವೆ. ಐಕ್ ಯಾನ್ ಉಪ್ಪು ಪಾಡ್ದು ಸ್ಟೋರ್ ಮಲ್ಪುಜಿ, ಐಕಿತ್ತ ಸುರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತದೆ ದೀಪೆ. ಫ್ರೆಂಡ್ಸ್, ಏಪಲ ನೆನೆಪ್ತಿಲೆ ಈಗ ಫ್ರಿಡ್ಜ್ ದೋಸೆದ ಬಂದ ದೀಪಾಡ ಅವೇನು ಏಪಲ ರೂಮ್ ಟೆಂಪ್ರೇಚರ್ ಕನ್ನಲೆ ದೋಸೆ ಮೈ ಕೊಡ್ದುಂಬು ಇದನ್ನ ತಗೊಟ್ಟು ಅಡಿಬತ್ತರ ಚಾನ್ಸಸ್ ಉಂಡು. ಅವೇನ್ ಸೈಡ್ ಇರ್ದಿಕ್ಕ ನಮ್ಮ ವೆಜಿಟೇಬಲ್ಸ್ ಪ್ರಿಪೇರ್ ಮಾಡ್ಪುಗ. ಯಾನ್ ನಿಕ್ ನೀರುಳ್ಳಿ, ಕೊತ್ತಂಬರಿ, ತೆತ್ತಿ, ಮುಂಚಿ, ಬೆಳ್ಳುಳ್ಳಿ ಇದು ಪೂರ ಪಾಡುವೆ. ನಿಕಲೆಗ್ ಬೋಡ್ಡ ನಿಕುಲ್ ಕ್ಯಾರೆಟ್ಲ ಪಾಡೋಲಿ, ಟೊಮೆಟೊ ಪಾಡೋಲಿ, ಕ್ಯಾಪ್ಸಿಕಮ್ಲ ಯೂಸ್ ಮಾಡ್ಬೋದು. ನಿಕ್ ಮಸ್ತ್ ಟೇಸ್ಟಿ ಹಾಕೊಂಡು ಲೈಕ್ ಫೈನ್ ಚಾಪರ್ಡಿ ಅಂಡ್ ಚಾಪ್ ಮಲ್ದೆ ಪೂರ ಒಟ್ಟು ಪಾಡ್ಲ ಚಾಪ್ ಮಲ್ಪೋಲಿ. ಬೊಕ್ಕ ನಮಕ್ ಏತು ಬೋರ್ಡು ಆತ್ ನಮ್ಮ ಒಂಜಿ ಬೌಲು ತೆಪ್ಪುಗ ಯಾನ್ ಒಂದು 2 ಟೇಬಲ್ ಸ್ಪೂನ್ ಗೆತ್ತೊಂದುಲ್ಲೆ. ಐಕ್ ಒಂತೆ ಉಪ್ಪು, ಒಂತೆ ಮಂಜೋಲು, ನಿಕ್ ಪೆಪ್ಪರ್ ಪೌಡರ್ಲ ನಿಕುಲ್ ಪಾಡೋಲಿ. ಅವಿನ್ ಲೈಕ್ ಕೈಟಿ ಅನ್ ಪುಜೆಂಗುವೆ. ಫೈನಲಿ ಒಂತೆ ಜೀರಿಗೆ ಪಾಡ್ಲೆ. ಯಾನ್ ಒಂಜಿ ತೆತ್ತಿ ಪಾಡ್ದೆ. ನಿಕಲೆ ಬೋಟು ನಿಕುಲ್ ಒಂಜಿ ದೋಸೆಗೂ ಒಂಜಿ ತೆತ್ತಿಲ ಪಾಡೋಲಿ. ಒಂಜಿ ತೆತ್ತಿ ಯಾನ್ ರೆಡ್ ದೋಸೆ ಯೂಸ್ ಮಾಡ್ಕೊಂಡಿದ್ದೆ. ಫ್ರೆಂಡ್ಸ್, ಯಾನ್ ಮುಲ್ ಆಯಂದ ತವಾ ದೆತ್ತೊಂದೆ. ತವಾ ಲಾಯ್ಕ್ ಬಿಚ್ಚ ಅವಡು ದೋಸೆ ಮೈ ಪೊಡ್ದುಂಬು. ಐಕ್ ಬೊಕ್ಕ ಎಣ್ಣೆ ಪೂಜೆ ಯಾನು ತವಾ ಬೆಚ್ಚಾಯ ಬೊಕ್ಕ ಐಕ್ ಬೊಕ್ಕ ನಮ್ಮ ಮಸಾಲ ದೋಸೆಗೆ ಇಂಚ ನಮ್ಮ ದೋಸೆ ಮೈಪರ್ ಅಂಚನೆ ಸೇಮ್ ನಿಪ್ಲ ಮೈಪರೆ ಮಸ್ತ್ ದಪ್ಪರ ಬಲ್ಲಿ ಮಸ್ತ್ ತಿರುಪ್ಲ ಒಪ್ಪರೆ ಬಲ್ಲಿ. ಐಟ್ ಮಿತ್ ಯಾನ್ ತೆತ್ತಿದವು ಮಿಕ್ಸ್ಚರ್ ಮಲ್ದೆ ಅವು ಯಾನ್ ಪಾಡ್ವೆ. ಯಾನ್ ತೆತ್ತಿದ ಮಿಕ್ಸ್ಚರ್ ರೆಡ್ ಪಾರ್ಟ್ ಡಿವೈಡ್ ಮಲ್ದೆ. ರೆಡ್ ದೋಸೆ ಮಲ್ಪೆ ಯಾನು ಮಿಕ್ಸ್ಚರ್ ಲೈಕ್ ಅವೇನು ಸ್ಪ್ರೆಡ್ ಮಲ್ಪುಲೆ. ಎತ್ತ ಮಿತ್ ನಿಕುಲು ಓಲೆ ಎಣ್ಣೆ ಯೂಸ್ ಮಲ್ಪುವರು. ಇಂಚ ಜಿಂಜರ್ ಆಯಿಲ್ ಉಂಡು, ಇದನ್ನ ವೆಜಿಟೇಬಲ್ ಆಯಿಲ್ ಬೊಕ ನೆಯ್, ಬಟರ್ ನಿಕುಲೆ ಓ ಪ್ರಿಫರ್ ಮಲ್ಪುವರು. ನಿಕುಲು ದೋಸೆ ಮಿತ್ತು ಪಾಡ್ರೆ ನಿಕುಲು ಪಾಡೋಲಿ ಪೂರಲ ಎಣ್ಣೆದ ಐತನೆ ಯೂನಿಕ್ ಟೇಸ್ಟ್ ಉಂಡು. ಈ ಸೈಡ್ ಲೈಕ್ ಕುಕ್ ಆಯ್ಬೇಕು ಒಂಜಿ 30 ಸೆಕೆಂಡ್ ಮಟ್ಟ ತಾಗುಂಡು. ಐಟ್ ಬೊಕ್ಕ ಫ್ಲಿಪ್ ಮಲ್ತದು ಬೇತೆ ಸೈಡ್ಲ ಅಂಚೆನೆ 30 ಸೆಕೆಂಡ್ ಕುಕ್ ಆರೆ ಬಿಡ್ಲೆ. ಫ್ರೆಂಡ್ಸ್, ನಿಕುಲು ತೆತ್ತಿಲ ಡೈರೆಕ್ಟ್ಲಿ ನಿಕುಲು ಐತ ದೋಸೆದ ಮಿತ್ತು ಪೂಡಾತದ ಬೊಕ್ಕ ವೆಜಿಟೇಬಲ್ಸ್ಲ ಪಾಡೋಲಿ ಅಂಚಲ ಕೆಲವು ಕೊಟ್ಟಿ ಪ್ರಿಪೇರ್ ಮಲ್ಪೇರು. ಪಂಡ ಯಾನ್ ಪ್ರಿಫರ್ ಮಲ್ಪ ಇಂಚ ಆಮ್ಲೆಟ್ ದ ಲೆಕ್ಕ ಮಲ್ತದು ಬೊಕ್ಕ ಅವೇನ್ ದೋಸೆದ ಮಿತ್ತು ಪಾಡ್ರೆ. ಫ್ರೆಂಡ್ಸ್, ಬೆಚ್ಚ ದೋಸೆ ರೆಡಿ ಉಂಡು. ನಿಕಲಿಗೂ ಚಟ್ನಿ ಇಷ್ಟ ಉಂಡು ಐತೊಟ್ಟುಗೂ ಸರ್ವ್ ಮಲ್ಪೊಲಿ. ಇದರಿಂದ ಶೇಜ್ವಾನ್ ಚಟ್ನಿ ಉಂಡು ಐತೊಟ್ಟುಗ್ಲ ಮಸ್ತ್ ಲೈಕ್ ಹಾಪುಂಡು. ಖಾಲಿ ದೋಸೆಲ ತಿನ್ನೋಲಿ ಮಸ್ತ್ ರುಚಿ ಹಾಪುಂಡು. ಫ್ರೆಂಡ್ಸ್, ನಿಕಲ ಬಿಸಿ ಮಾರ್ನಿಂಗ್ ಒಂದು ಪಕ್ಕ ಪ್ರಿಪೇರ್ ಆಪಿನ ತೆತ್ತಿದ ದೋಸೆ ನಿಕಲಿಗೆ ಇಂಚ ಆಂಡಂದು ಡೆಫಿನೆಟ್ಲಿ ಎಂಕ್ ಕಮೆಂಟ್ಸ್ ಬತ್ತು ಪನ್ಲೆ. ಎನ್ನ ವಿಡಿಯೋ ಯಾನ್ ಮೂಲೆ ಎಂಡ್ ಮಲ್ಪುವೆ. ಐ ಹೋಪ್ ನಿಕುಲೊಂದು ರೆಸಿಪಿ ಟ್ರೈ ಮಲ್ಪುವರ್. ವಿಡಿಯೋ ಇಷ್ಟ ಆಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪೋಚಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್.